ಫೈನಲಿ ಮ್ಯಾಂಗ್ಳೂರು ಜಂಕ್ಷನ್ಗೆ ಬತ್ತದ ಎತ್ಯ ಮ್ಯಾಂಗ್ಳೂರು ಜಂಕ್ಷನ್ ರೈಲ್ವೆ ಸ್ಟೇಷನ್ ಇಲ್ಲ ಮೂಲ ತುಲೆ ಬಾರ್ಶೋಕದ ರಂಗೋಲಿ ಮಾತ ಬಿಡ್ಪಾದೆ ರಂಜಿನ ಫ್ಲಾಗ್ ಹೋಸ್ಟಿಂಗ್ ಮಾತ್ರ ಆಲ್ರೆಡಿ ಆತನು ಎಂಕಲ್ ಬತ್ತಿ ಎತ್ತಿನ ಲೇಟ್ ಆಂಡ್ ನಮ್ಮ ಊರ್ಲ ಫ್ಲಾಗ್ ಹೋಸ್ಟಿಂಗ್ ಉಂಡು ಮೂಲು ದೇಶಭಕ್ತಿ ಗೀತೆದ ಸಂಗೀತ ರಸಮಂಜರಿ ಬಲ್ತೊಂದುಲ್ಲೇರು ಪಡೀಲ್ ಮೂರು ಪಡೀಲ್ ಜಂಕ್ಷನ್ ಫ್ಲಾಗ್ ಹೋಸ್ಟಿಂಗ್ ಕಾರ್ಯಕ್ರಮ ಅವನೊಂದು ಲೈಕ್ ಅರೇಂಜ್ಮೆಂಟ್ ಮಾಡ್ತಿದ್ದಾರೆ. भारत माता के जय बोलो, भारत माता के जय बोलो, भारत माता के जय वंदे मातरम वंदे मातरम वंदे मातरम. ಇನ್ನು ನಮ್ಮ ಪಡೀಲ್ ರಿಕ್ಷಾ ಸ್ಟ್ಯಾಂಡ್ ಮೂಲು ಪಡೀಲ್ ಸರ್ಕಲ್ ಅಲ್ಪ ಭಾರಿ ಶೋಕು ಡೆಕೋರೇಷನ್ ಮಾತ ಮಲ್ತಿದ್ದಾರೆ ಸರ್ಕಲ್ಗೆ ಫ್ಲಾಗ್ ಹೋಸ್ಟಿಂಗ್ ಮಾತ ಬಾರಿ ಲೈಟ್ ಮಲ್ತಿದ್ದಾರೆ.